ಸೊಲ್ಮೆಲು ಮಾತೆರೆಗ್ಲ ಇನಿಯಾನು ನಮ್ಮ ತುಳುನಾಡದ ಕಾರ್ಣಿಕದ ದೈವಲು ಕಲ್ಲುಟ್ಟಿ ಬೊಕ ಕಲ್ಕುಡ ದೈವದ ಕತೆನು ಈ ವಿಡಿಯೋಡು ಪನೊಂದುಲ್ಲೆ. ಕಲ್ಲುಟ್ಟಿ ದೈವನು ಕಾಲಮ್ಮ ಪಂದಲೆಪ್ಪುವೆರು. ಕಲ್ಲುಟ್ಟಿ ದೈವದ ಅನ್ನೆ ಬೀರು ಕಲ್ಕುಡೆ. ಕಲ್ಲುಟ್ಟಿ ಬೊಕ ಕಲ್ಕುಡೆ ಅಮರು ಜೋಕುಲು. ಮುಕ್ಲೆನ ಜನನ ಮಾರ್ನಾಡು ಪಂಪಿನ ಊರುಡು ಆಪುಂಡು. ಕಲ್ಲುಟ್ಟಿ ಬೊಕ ಬೀರು ಕಲ್ಕುಡ ದೈವದ ಪೊಪ್ಪ ಶಂಭು ಕಲ್ಕುಡ ಅಮ್ಮ ಇವರದಿ ಗರ್ಭಿಣಿ ಆದುಪ್ಪುನಗ ಅಪ್ಪ ಶಂಭು ಕಲ್ಕುಡಗ್ ಬೆಲಗೋಳದ ಅರಸೆ ಒಂಜಿ ಪತ್ರ ಬರೆದು ಬರ್ರೆ ಪನ್ಪೆರು. ಶಂಭು ಕಲ್ಕುಡ ಅತ್ಯುತ್ತಮ ಶಿಲ್ಪಿಯಾದು ಉಪ್ಪುವೆರು. ಅಂಚ ಬೆಲಗೋಳದ ಅರಸೆರು ಗೊಮ್ಮಟೇಶ್ವರನ ವಿಗ್ರಹ ರಚನೆ ಮಲ್ತದು ಕೊರ್ರೆ ಪನ್ಪೆರು ಶಂಭು ಕಲ್ಕುಡಗ್. ಅಂಚ ಶಂಭು ಕಲ್ಕುಡೆ ಅರೆಗು ಕೊರ್ತಿನ ಕೆಲಸನು ಸುರು ಮಲ್ಪೆರು. ಒಂತೆ ದಿನದ್ದು ಬೊಕ ಇವರದಿ ಅಮರು ಜೋಕ್ಲೆಗ್ ಜನ್ಮ ಕೊರ್ಪೆರು. ಈ ಜೋಕುಲೆನ ಜನನ ಅನಗ ಪೊಪ್ಪ ಶಂಭು ಕಲ್ಕುಡ ಇವರದಿನ ಒಟ್ಟಿಗೆ ಉಪ್ಪುಜೆರು. ದಾಯೆ ಪಂಡ ಆ ಸಮಯಡ್ ಶಂಭು ಕಲ್ಕುಡೆ ಅರಸೆರು ಕೊರ್ತಿನ ಗೊಮ್ಮಟೇಶ್ವರ ವಿಗ್ರಹ ಕೆತ್ತನೆದ ಬೇಲೆ ಮಲ್ತೊಂದು ಉಪ್ಪುವೆರು. ಸಮಯ ಕರಿಲೆಕನೆ ಇವರದಿನ ಜೋಕುಲು ಮಲ್ಲ ಆಪೆರು. ಒಂಜಿ ದಿನ ಬೇತೆ ಜೋಕುಲಿನ ಒಟ್ಟಿಗೆ ಗೊಬ್ಬೊಂದು ಉಪ್ಪುನಗ ಬೀರು ಕಲ್ಕುಡನ ಅರೆನ ಪೊಪ್ಪನ ಬಗ್ಗೆ ಬೇತೆ ಜೋಕುಲು ಕೇನುವೆರು. ಅಪಗ ಕೋಪ ಮಲ್ತೊನ್ನ ಬೀರು ಕಲ್ಕುಡೆ ಇಲ್ಲಗ ಬತ್ತದು ಅಮ್ಮ ಇವರದಿಡ ಪ್ರಶ್ನೆ ಮಲ್ಪುವೆರು. ಅಪಗ ಇವರದಿ ಬೆಲಗೊಳಗು ಬೇಲೆಗು ಪೋತಿನ ನಿನ್ನ ಪೊಪ್ಪ ನನ್ನಲ ಅಲ್ಪಾರ್ದು ಬೈಜೆರು ಪಂದ್ ಪನ್ಪೆರು. ಬೀರು ಕಲ್ಕುಡೆ ಪೊಪ್ಪನ ನಾಡೊಂದು ಪೋಪೆರು. ಒಂಜಿ ದಿನ ಶಂಭು ಕಲ್ಕುಡೆ ಕೆಲಸ ಮುಗಿದು ಕೆರೆತ ಕೈತಲು ವಿಶ್ರಾಂತಿ ಮಲ್ತೊಂದುಪ್ಪುನ ಪೊರ್ತುಗು ಅಡೆಗ್ ಬೀರು ಕಲ್ಕುಡೆ ಬತ್ತದು ಕುಲ್ಲುವೆರು. ಬೀರು ಕಲ್ಕುಡನು ತೂಯಿನ ಶಂಭು ಕಲ್ಕುಡೆ ಬೀರು ಕಲ್ಕುಡನ ಪರಿಚಯ ಮಲ್ತೊನ್ವೆರು. ಶಂಭು ಕಲ್ಕುಡಗ್ ಅರೆನ ಮಗೆ ಬೀರು ಪಂದ್ ಗೊತ್ತುಪ್ಪುಜಿ. ದಾಯೆ ಪಂಡ ಆರು ಅರೆನ ಜೋಕುಲೆನು ತೂದು ಉಪ್ಪುಜೆರು. ಅಂಚೊಪ್ಪುನಗ ಬೀರು ಕಲ್ಕುಡ ಶಂಭು ಕಲ್ಕುಡಗ್ ನಮಸ್ಕಾರ ಮಲ್ತದು ಯಾನೆ ಎನ್ನ ಪೊಪ್ಪನ ನಾಡೊಂದು ಬೈದಿನಿ ಪನ್ಪೆರು. ಬೀರುನ ಅಮ್ಮನ ಬಗ್ಗೆ ಕೇನ್ನಗ ಬೀರು ಕಲ್ಕುಡೆ ಅರೆನ ಮಗೆ ಎಂದ್ ಅರ್ಥ ಆಪುಂಡು. ಪೂರ ವಿಷಯ ಗೊತ್ತಾದ್ ಬೊಕ್ಕ ಬೀರು ಪೊಪ್ಪಡ ಈರು ಮಲ್ತಿನ ಶಿಲ್ಪಕೃತಿನ ತೂವೊಡುಂದು ಪನ್ಪೆರು. ಶಿಲ್ಪಕೃತಿ ತೂದು ಬೀರು ಶಿಲ್ಪಕೃತಿಡ್ ಇತ್ತಿನ ತಪ್ಪುಲೆನು ಪೊಪ್ಪಗ್ ಪನ್ಪೆರು. ಬೀರು ಪನೊಂದು ಉಪ್ಪಿನ ಪಾತೆರ ಕೇಂದ್ ಶಂಭು ಶಿಲ್ಪಕೃತಿಡ್ ಈತ್ ತಪ್ಪುಲೆನು ತೂದು ರಾಜ ಎಂಕ್ ಮರಣದಂಡನೆ ವಿಧಿಸವೆರು ಪಂದ್ ಪೋಡಿಗೆಡ್ ಜೀವ ದೆತ್ತೊನ್ವೆರು. ಪೊಪ್ಪನ ಸಾವುರ್ದು ಬೇಜಾರ ಆದ್ ಬೀರು ಕಲ್ಕುಡೆ ಪೊಪ್ಪಡ ಇತ್ತಿನ ಶಿಲ್ಪಕೃತಿ ಕೆತ್ತುನ ಸಾಮಗ್ರಿನು ಪೂರ ಪತೊಂದು ತುಳುನಾಡುಗ್ ಬರ್ಪೆರು. ವರ್ಷ ಕಲೈಲೆಕನೆ ಬೀರು ಪೊಪ್ಪನೆದ್ದು ಜಾಸ್ತಿ ಕೀರ್ತಿನ ಗಳಿಸವೆರು. ಆ ಬೇಲೆದ್ದು ಬೀರುನ ಸಾಧನೆ ತೆರೆದು ಕಾರ್ಕಳದ ರಾಜೆ ಬೈರ ಬೀರುನು ಅರಮನೆಗ್ ಬರ್ರೆ ಪಂದ್ ಸಾವಿರ ಕಂಬದ ಬಸದಿ ಗೊಮ್ಮಟ ಸ್ವಾಮಿನ ವಿಗ್ರಹ ಬೊಕ್ಕ ಬೇತೆ ವಿಗ್ರಹಲ ನಿರ್ಮಾಣ ಮಲ್ಪೆರೆ ಪನ್ಪೆರು. ಬೀರು ರಾಜನ ಆಜ್ಞೆ ಲೆಕನೆ ರಾಜೆ ಪನ್ನಿನ ವಿಗ್ರಹನು ನಿರ್ಮಾಣ ಮಲ್ಪೆರು. ರಾಜಗ್ ಸಂತೋಷ ಆದ್ ಬೀರುನ ಕೈಕ್ ಬೊಕ ಕಾರ್ಗ್ ಬೆಳ್ಳಿದ ಖಡ್ಗನು ಬಹುಮಾನ ಆದ್ ಪಾಡುವೆ ಎಂದು ಪನ್ಪೆರು. ಮನದನಿ ಬೀರು ಬಹುಮಾನದ ತೊಂಡ್ರ ಪೋಪೆರು. ಅಪಗ ರಾಜೆ ಈ ಎನ್ನ ರಾಜ್ಯಡು ಮಲ್ತಿನ ಈ ಕೆಲಸ ನನ್ನ ಒವ್ವೇ ರಾಜ್ಯಡು ಮಲ್ಪೆರೆ ಬಲ್ಲಿ ಪಂದ್ ಬೀರುನ ಒಂಜಿ ಕೈ ಬೊಕ ಒಂಜಿ ಕಾರನ್ನು ಕಡಪವೆರು. ಇಂಚ ಬೀರು ಕಲ್ಕುಡಗ್ ವಂಚನೆ ಆಯಿನೆಕ್ ರಾಜ್ಯದ ನೀರುಲ ಪರಯೆ ಪಂದ್ ಅಲ್ಪಾರ್ದು ಪಿದರ್ದು ಬರ್ಪೆರು. ಅಲ್ಪಾರ್ದು ವೇಣುರುಗು ಬತ್ತಿನ ಕಲ್ಕುಡೆ ಒಂಜಿ ಕೈ ಬೊಕ ಒಂಜಿ ಕಾರಡೆ ಗೊಮ್ಮಟನ ವಿಗ್ರಹ ಮಲ್ಪೆರು. ವರ್ಷ ಕರಿಂಡಲ ಅನ್ನೆ ಕಲ್ಕುಡೆ ಬರಂದಿನೆನು ತೂದು ಕಲ್ಲುಟ್ಟಿ ಕಲ್ಕುಡನು ನಾಡೊಂದು ಬರ್ಪೆರು. ಚೀಲಡ್ ಕಲ್ಕುಡಗ್ ಆಹಾರ ಪತೊಂದು ನಾಡೊಂದು ಬನ್ನಗ ಅನ್ನ ಕಲ್ಕುಡನ ಪರಿಸ್ಥಿತಿ ತೂದು ದಾದಾಂಡುಂದು ಕೆನ್ನಗ ಕಲ್ಕುಡೆ ನಡತಿನ ಪೂರ ಕತೆನು ಕಲ್ಲುಟ್ಟಿಗ್ ಪನ್ಪೆರು. ಕತೆನು ಪೂರ ಕೇಂದ್ ಕಲ್ಲುಟ್ಟಿ ಕಲ್ಕುಡಗ್ ಪನ್ಪೆರು. ನಮ ರಡ್ಡ್ ಜನ ಸೇರ್ದ್ ರಾಜ ಬೈರನ ಮಿತ್ ಸೇಡು ತೀರ್ಸಗ ಪಂದ್ ನಿರ್ಧಾರ ಮಲ್ತದು ಬರ್ಪೆರು. ಕಲ್ಕುಡ ಬೊಕ ಕಲ್ಲುಟ್ಟಿ ತಿರುಪತಿಗ್ ಪೋದು ತಿರುಪತಿ ತಿಮ್ಮಪ್ಪ ದೇವೆರ್ಡ ನಡತಿನ ಅನ್ಯಾಯದ ಬಗ್ಗೆ ಪೂರ ಪನ್ಪೆರು. ತಿರುಪತಿ ತಿಮ್ಮಪ್ಪ ದೇವೆರು ಅಕ್ಲೆಗ್ ಮಾಯ ಆಪಿನ ವರನು ಕೊರ್ಪೆರು. ಬೀರು ಕಲ್ಕುಡೆ ಬೊಕ ಕಲ್ಲುಟ್ಟಿ ಸುದೆಟ್ಟು ಮೀದ್ ಮಹಾಲಿಂಗೇಶ್ವರ ದೇವಸ್ಥಾನಗ್ ಪೋದು ಅಲ್ಪ ಇತ್ತನ ಗುವೆಲೆಗ್ ಆಗಿದ್ ಪ್ರಾಣನ ಬುಡ್ಪೆರು.
ದೇವನ ಕೃಪೆದ್ದು ಗುವೆಲೆದ್ದು ಮಾಯ ಅದು ದೈವಿಕ ಶಕ್ತಿ ಪಡೆಯುನ್ವೆರು. ಬೊಕ್ಕ ರಾಜ ಬೈರಗ್ ದೈಹಿಕ ಬೊಕ ಮಾನಸಿಕ ಕಿರುಕುಳ ಕೊಡ್ದು ರಾಜ ಬುಡ್ಪು ಲೆಕ್ಕ ಮಲ್ಪೆರು. ಇಂಚಪುರ ಅಣಗ ರಾಜ ಬೈರೆ ಕಲ್ಲುಟಿ ಬೊಕ ಕಲ್ಕುಡಡ ಬತ್ತದು ಕ್ಷಮೆ ಕೇಂದು ಅಕ್ಲೆನು ನಂಬುವೆ ಪಂದು ಪನ್ಪೆ. ವರ್ಷಕಲೈ ಲೆಕ್ಕನೆ ರಾಜ ಬೈರಗ್ ದೈವಲೆಡ ಆಸಕ್ತಿ ಕಮ್ಮಿ ಆದು ಅಕ್ಲೆಗು ಕೊರ್ಪಿನ ಆಹಾರಡ್ ವಿಷ ಬೆರೆಸದು ಕೊರ್ರ ನಿರ್ಧಾರ ಮಲ್ಪೆ. ಈ ವಿಷಯ ದೈವಲಿಗೂ ಗೊತ್ತಾದು ರಾಜ ಕೊರ್ತಿನ ವನಸನು ರಾಜನ ಇಲ್ಲದಕ್ಲೆಗ್ ತಿನ್ಪ ಲೆಕ್ಕ ದೈವಲು ಮಲ್ಪೊಗೆ. ಅಪಗ ರಾಜ ಬೈರೆ ದೈವಲೆಡ ಕ್ಷಮೆ ಕೇಂದು ಕುಟುಂಬದಕ್ಲೆನು ರಕ್ಷಣೆ ಮಲ್ತದು ಕೊರ್ಲೆಂದು ನಟೋನ್ವೆರು. ಅಪಗ ನನ ದುಂಬುಗು ಈ ತಪ್ಪು ಏಪೊಗ್ಲ ಮಲ್ಪೆರ ಬಲ್ಲಿನ್ ಪಂದು ಭಾಷೆ ದೊತೊನ್ವೆರು. ರಾಜನು ಕ್ಷಮಿಸವೆರು.